ಬರ್ಸ ಮಸ್ತ್ ಜೋರುಂಡತೆ ಗಾಂಧಿ ಪೀಸ ದಿಪ್ಪು ಪಡ್ ಎನ್ನ ಪುದರ್ ಅಶೋಕ್ ಬಂದ್ ಯಾನ್ ಇಂಚಿ ಎಡ ನೀರು ಪೋಪ್ನೆ ಇಡೆ ಬನ್ನಗನೆ ಬರ್ಸ ಬರೋಡ ಪಂಡ್ಲೆಕ್ಕ ಇರ್ದೂರ ಪೋಪ್ನಾರ ಯಾನ್ ಮುಲ್ಪನೆ ನನ್ನ ಫ್ರೆಂಡ್ ಎಲ್ಲಡೆ ಪೋಪ್ನಾಯಿ ಇಡೆ ಬನ್ನಾಗ ಬರ್ಸ ಜೋರ್ ಬರ್ತಡ್ ಅಂಚೆ ಮುಲ್ಪನೆ ಒಂತೆ ಈ ಬರ್ಸಡ್ ದಾದನಾ ಒಂಜಿ ಕಿಕ್ಕುಂಡತ ಇರೆಗಿ ಈ ಬರ್ಸದ ಬಗ್ಗೆ ದಾಲ ಫೀಲಿಂಗ್ಸ್ ಇಜ್ಜ ಈ ಬರ್ಸಡ್ ಎನ್ನ ಜೀವನದ ಮರಪರಾವನ್ನಿ ಅಂಚಿನ ನೆನಪುಲುಲ್ಲ ಬರ್ಸ ಉಂತುಲೆಕ ತೋಜ್ಜಿ ಟೈಮ್ ಪಾಸ್ಗೋಸ್ಕರ ಇರೆನ ನೆಂಪುಲೇನು ಪನ್ಪರ ಹಾ ಪನ್ಪೆ ಅವೊಂಜಿ ಮಲ್ಲ ಕತೆ ಆನಿ ಯಾನಲ್ನ ಇಲ್ಲಡೆ ಪೋದಿತ್ತೆ ಅಪಗ ಬಾಕಿಲ್ ಪಾಡ್ದಿತ್ತಂಡು ಇಲ್ಲಡಾಲು ಇಜ್ಜೊಲು ಪಂಡು ದೂರ ಪೋತಲೊಂದು ಕೇಂದ್ರ ಕೈತಲ ಇಲ್ಲಡೆ ಪೋಯೆ ಹಲೋ ಎಕ್ಸ್ಕ್ಯೂಸ್ ಮೀ ಇಲ್ಲಡೆ ಇರುಲ್ಲರು ಇಪ್ಪು ನಕ್ಲು ಇಪ್ಪೆರು ಬತ್ತ ನಕ್ಲು ಏರಿಂದ ತೆರಿಜಿ ಏನ ಪುತ್ರ ಮನೋಜ್ ಪಂಡ್ ಮುಲ್ಪದ ಪವಿತ್ರದರತ ಆರ ಫ್ರೆಂಡ್ ಪನ್ಲೆಕ್ಕ ಯಾನಾರ್ನ ಇಲ್ಲಡೆ ಪೋಯ ಆರಲ್ಪ ಇಜ್ಜಂಡು ದೂರ ಪೋತೆರ ಪಂಡ್ ಗೊತ್ತಾ ತಿಕ್ಕಿ ನಗ್ಲೊಟ್ಟುಗು ಪಡಾರಿ ತಿರ್ಗು ನಾಲು ನನ್ನ ಓಲಿ ಪರ ಸಾಧ್ಯ ಆಲು ಪುಲ್ಯ ಕಂಡೆ ನೆಲಕದು ಆಸ್ಪತ್ರೆ ಪೋತಾಲು ಛೇ ಪೇಷಂಟ್ ಪವಿತ್ರ ಒಲ್ಲೇರು ಸೆಕೆಂಡ್ ವಾರ್ಡ್ ಒಲ್ಲೇರು
ಡಾಕ್ಟರ್ ಪವಿತ್ರ ಈರು ಏರ್ಪಂಟೇರಿ ಜತ ಯಾನಾರ ಫ್ರೆಂಡ್ ಮನೋಜ್ ಪಂಡ್ ದಾದಾಪ್ ನಾರೆಗ್ ಐ ಆಮ್ ಸೋ ಸಾರಿ ಆರ್ನನ ಜಾಸ್ತಿ ದಿನ ಬದುಕಾಯರು ಈರೆಗ್ ಆರ್ನ ಕಾಯಿಲೆದ ವಿಚಾರ ಗೊತ್ತಿಪ್ಪೊಡತ ಇಜ್ಜಿ ಡಾಕ್ಟರ್ ಆರೆಗ್ ಬ್ರೈನ್ ಟ್ಯೂಮರ್ ವಾಟ್ ಆ ಕಾಯಿಲೆ ಆರ್ನ ಜೀವನೆ ತಿಂತಂಡು ನನ ಆರ್ನ ಕಡೆತ ಆಸೆ ದಾದ ಪಣ್ ತೆರಿದು ಅವೆನು ಈಡೇರಿ ಸಾವಿರ ತೂಲಿ ಓಕೆ ಬಲೆ ಆರನ್ ಡಿಸ್ಚಾರ್ಜ್ ಮಂತ್ಲೆ ತಪುಲು ಹಾ ಬಲೆ ಪವಿತ್ರ ಓ ಪವಿತ್ರ ಮೆಲ್ಲ ಮೆಲ್ಲಲಕ್ಕಲೆ ದಾಯ ಪವಿತ್ರ ಈ ವಿಷಯ ನೆನ್ನೆಡ್ದು ಮುಚ್ಚಿದೀಯಾರು മനോജ് ಪೂ ದೈಟಿತ್ತನೇ ಸೋಕು ಅವೆನು ಕೊಯ್ಡ ಬಾಡುಂಡತೆ ಅಂಚನೆ ಈರ್ನ ಉಡಲ್ದಿಂಜಿ ಪ್ರೀತಿನ ಕಲೆ ಉಂಡ್ರ ಎಂಕ್ ಇಷ್ಟ ಇಜ್ಜಾಂಡು ಸಾರಿ ಮನೋಜ್ ಎನ್ನ ಸ್ವಾರ್ಥಗ್ ಯಾನ್ ಈ ವಿಷಯನ ಈರ್ನೆಡ್ದು ಮುಚ್ಚಿದೀಯೆ ಏನನ್ನು ಮಾಪು ಮಲ್ಪುಲೆ ಅವಿಪ್ಪಡು ಪವಿತ್ರ ಇರಗಿತ್ತೆ ದಾದ ಬೋಡುಂದು ಪನ್ಲೆ ಈ ಜಗತ್ತಿಡು ಎಡ್ಡೆತ್ತಿನ ಉಂಡೊಂದು ತೆರಿನೇನೆ ಈರೆಡ್ದಾವೆರ ಎನ್ನ ಉಡಲದ ಬೇನೆನ ತೆರಿಯೊಂದಿನಾರು ಈರುವರಿಯೇ ಅವೆನು ಬುಂಡ ಆ ನೇತ್ರಾವತಿ ಅಪ್ಪೆನ ಉಡಲ್ದಿತ್ತಿನ ಮನಿಪ್ಪಂದಿ ಕಲ್ಲು ಬಂಡೆಲು ಮಾತ್ರ ಏನನು ಅಡೆಲೆತೋ ಪೋಪರ ಪವಿತ್ರ ದಾದಣ್ಣ ಪವಿತ್ರ ಪವಿತ್ರ ಏ ಪವಿತ್ರ ಡಾಕ್ಟರ್ ಡಾಕ್ಟರ್ ಓ ಡಾಕ್ಟರ್ ಓ ಶಿಟ್ ದಾದ ಪವಿತ್ರ ಒಂದು ಈ ನಮೂನೆ ವೀಕ್ ಆತರ ಈರೆಗ್ ಈರೆ ಸೈಪೆ ಪಂಡ ಟೆನ್ಷನ್ ಮಂತೊಂಡ್ಲೆಕ ತೋಜುನು ಐಕೆ ಎಂಕ್ಲು ವಾ ಪೇಷಂಟ್ಗ್ಲ ಇದು ಕ್ಯೂರ್ ಆಯ್ನ ಕಾಯಿಲೆದ ಬಗ್ಗೆ ಪನ್ಪುಜ ಬಟ್ ಈರೆಗ್ ಏರ್ಲ ಇಜ್ಜಂದು ಪಂಡರ್ ಐಕ್ ಪನ್ನಯಾನ ಓಕೆ ಈರ್ ನನ್ನ ಆರೆನ್ ಇಲ್ಲಡೆಲೆ ತಪೋಲೆ ಎಡ್ಡೆ ಮಂತು ತೂಲೆ ಓಹೋ ಸೋಕುಂಡು ಬಟ್ ಬರ್ಸದ ಎಂಟ್ರಿ ನನ್ನಲ ಆತ ಜತ್ತ ಯಾನಲಿನ ಆಸ್ಪತ್ರೆ ಹಿಡಿದು ಪಿದೆ ಇಲ್ಲ ತೊಂದು ಬಂದಾಗನೆ ಬರ್ಸ ಮಾರಿದ ಲೆಕ್ಕ ಕಾದು ಕುಲ್ದಿದ್ದೇನೆ
ಪಾತೆರ್ಲೆ ಮನೋಜ್. ದಾದಂದು ಪಾತೆರನ ಪವಿತ್ರ ದಾದ ಪಾತೆರಡೊಂದೇ ತೆರಿಯೊಂದಿಜ್ಜಿ ಪಲ್ಲೆಕ್ಕ ಬರ್ಸಬರಪಿ ಲೆಕ್ಕ ತೋಜೊಂದುಂಡು ನನ್ನ ನಮ್ಮ ಪಿತಡ್ಕನ ಈ ಬರ್ಸಗ ನೆನೆಯೊಡು ಪನ್ಪಿನವು ಎನ್ನ ಎಲ್ಲೆರ್ದಿಂಚಿದಲ ಕನಾದಿತ್ತಂಡು ಆಂಡ ಎನ್ನ ಮಲ್ಲ ಮಲ್ಲ ಕಷ್ಟದ ನಡುಟು ಈ ಎಲ್ಲೆಲ್ಯ ಕನ ಮಾತ ಲೆಕ್ಕದಾಂತಿ ಪೋಂಡು ಈ ಅಕೆರಿತ ಗಲಿಗೆ ನಾಂಡ್ಲ ಯಾನೀರ್ನೊಟ್ಟುಗು ಕಲೆಯೊಡ ಮನೋಜ್. ಓಕೆ ಪವಿತ್ರ. ತೂಲೆ ಮನೋಜ್ ಅಲ್ಪುಂಜಿ ಸುಲಿಲಕ್ಕೊಂದುಂಡು ಆ ಸುಲಿತ ಲೆಕ್ಕನೆ ಈರ್ನ ಮನಸ್ಸಿಡು ಎನ್ನ ಬಗ್ಗೆ ಸಂಶಯದ ಸುಲಿಲಕ್ಕೊಂದುಂಡತೆ. ಪರಪಿನೀರಿಡು ಸುಳಿಲಕ್ಕು ನಾವು ಸಾಮಾನ್ಯ ಅಂಚನೆ ಕೆಲವರಿನ ಜೀವನ ಸುಳಿಕ ತಿಕ್ಕದು ಮುರ್ಕುದು ಪೋಪುಂಡು ಈರ್ನ ಜೀವನಲ ಅಂಚನೆ ಪಂಡು ಎನ್ನ ಮನಸ್ಸು ಪನ್ನೊಂದುಂಡು ಅಬ್ಜೆಕ್ಷನ್ ಇಜ್ಜಿಂಡ ಅವು ದಾದ ಅಂದು ಪನೊಲ್ಲೆಯತ್ತ ಪವಿತ್ರ. ಪಂತೆ ಮನೋಜ್. ಪೊರ್ತು ನೆತ್ತಿಗೇರಿನ ಲಕ್ಕೆರಾಯಿ ಜತೆ ಇರೆಗ್ ಇರ್ ಇಂಚನೆ ಜತ್ತೊಂಡ ಇನಿ ದಿಕ್ಕೆಲುಗು ಸುಪೊತ್ತಾಯಿಲೆ ಕಣೆ ಲಕ್ಲೆ ಕರ್ಮ ನೆ ಪಪ್ಪ ಚಾ. ದಾದೆ ಓ 12 ದುಡ್ಡಿದೆ ತಂದೆ ಅಡೇಗೆ ಬೇಲೆ ಪೋಲ ಯಾನ್ ಬರ್ಪ ದಾದ ಪೊಪ್ಪ ಈರಂತು ಬೆನ್ ಪುಜಾರು ಯಾನ ಬೆಂದಿನ ಕಾಸನ್ಲಾ ಒರಿಪಾವೆರ ಬುಡ್ ಪುಜಾರು ಇಲ್ಲಗ್ ಬೋಡಾಯಿ ಅರಿ ಸಾಮಾನು ಪೂರ ಅವೇ ಕಾಸಿಡು ಕಣವುಡು ಇರು ಅವೆಕ್ಲಾ ಕಲ್ಪಾಡ್ಯಾರತ. ತುಯರಮ್ಮ ಎನ್ನ ಕಣ ಭವಿಷ್ಯ ಪೂರ ಪೊಪ್ಪಕೊನೊಯ್ನ ಪುಸ್ತಕದೊಟ್ಟಿಗೆ ಪೋಂಡು ದಾಯಗಮ್ಮ ಇಂಚಿತ್ತಿ ಪೊಪ್ಪನೊಟ್ಟಿಗೆ ನಾನು ಬುಡ್ದು ಪೋಯರು.
ದಿನಾರೆ ಗಡಂಗದ ಕೆಂಪು ಬೋರ್ಡ್ ತೂಪಿನಾರು ಬ್ಯಾಗ್ ಬಡೊಂದು ಶಾಲೆ ಬಿದ್ದಾಡ್ತಾರೆ ದಾದ ಕತೆ ಶಾಲೆಗೆ ಪೋರೆಂಕ ನಾನೇ ಮರಲ ಸಂಕು ಆನಿ ಕಮಲಾ ಟೀಚರ್ನ ಪೆಟ್ಟಿಂದು ಫಿರವತ್ತನೈತೆ ಒಟ್ಟುಗೇ ಪೋಪುನ ಶಾಲೆಗೆ ಅಪ್ಪಣ ಇತ್ತೆ ಉಂದಾ ದಕ್ಕುನ ಪೇಪರ್ ತೀರ್ಥ ಕಾಣ್ಲಾವತ್ತ ಅಂದು ಬಲ ಪೋಯ್ ನಟ್ಟುನ ಯಾವ್ಯ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಒಂಜಿ ಗುಪ್ಪಿ ಬರ್ಲಿ ಗ್ಲಾಸ್ ಆಯ್ತು ರಡ್ಡತ್ತ ಇವಾಗ ತಿಂಡಿ goreng ತಿಂದಿಲ್ಲ ಅವತ್ತ ನಾಲ್ಕು ಮುಂದೆ ದಾದಪೊಪ್ಪಂದು ಇರ್ನ ಅವಸ್ಥೆ ಕೋಡೆಪಾಡಿ ನುಪ್ಪುಡು ಕೆಲೆಂಜಿರ ಒಂದುಂಡು ಆಂಡ ಇರು ಮೂಲು ಪರ್ದು ಬೂರೊಂದರು ಯಾನು ಪನ್ಪುನ ಪುರ ಸೈತಿ ಮರಕ್ ನೀರು ಮೈತಿ ಲೆಕ್ಕನೆ ದಾಯ್ಪೊಪ್ಪ ಇರೆಗುಂದು ಅರ್ಥ ಆಪುಜಿ ಬಾರಿ ರೈಸ್ ಮಾರ ನೀ ರಡ್ ಕಾರ್ಗ್ಲ ಪ್ಯಾಂಟ್ ಪಾಡ್ದ ಮಾರ ನಾಂಬೆ ಸಂಕು ಪ್ಯಾಂಟ್ ಪಾಂಡ ಯಾವ್ಜಿ ಮಾರ ಆಯ್ತಾ ಜಿಪ್ಪುಲ ಪಾಡೋಡು ಮಾರ ದಾದ ಸಸಪಣ್ಣ ಎನ್ನ ದಾದಂದು ಎನ್ಯಾರು
ಬುಡೆ ದಿನ 2 ಪೌನ್ ಕರಿಮಣ್ಣಿನ ಅಡವ್ದಿತ್ತೆ ಅಂಚೆನಿ ಟಿಪ್ ಟಾಪ್ ಅದು ಬತ್ತೀನಿ ಬಲೆ ಪೊಯ್ ಇನಿ ಎನ್ನನೆ ಖರ್ಚಿ ನಮಸ್ಕಾರ ನಮಸ್ಕಾರ நீ பரவாயில்ல Dale, Orich, boy. என்னடா லிஜ்ஜி ఎక్కడ కొన్నత ಬರ್ಬಾ மெல்ல மெல்ல சிச பண்ண பூர்வாரு மெல்ல ஜா போய் மெல்ல
ಏನ ಜೀವನನೇ ಹಾಲ್ ಮಲ್ತತ್ತ ಈ ಉದ್ದಾರ ಆಪುಜ. ಒಂಜಿ ಅಮ್ಮೆನ ನಿನ್ನೊಟ್ಟುಗು ಎನ್ನ ಜೀವನ ಸಾಧಿಗೆ ಪಾರ್ದು ಜೀವಿಪ್ಪ ಕೇರಿಯತ್ತ ಈ ಬದುಕನಲ ಒಂಜೆ ಸೈತಿನಲ ಒಂಜೆ ಈ ಎನ್ನ ಅಮ್ಮೆನೆ ಅತ್ತೆ ಛೀ. ಅವೇರು ಬೂರ್ದನ ಓಯ್ ಪವಿತ್ರಕ್ಕ, ಪವಿತ್ರಕ್ಕ, ಓ ಪವಿತ್ರಕ್ಕ, ಓ ಮೂಲು ಸೇಸಪ್ಪನ್ನೇ ತೀರ್ದಿರು.
పోయరా పొప్ప ಸುಗುಣಕ್ಕ ಓ ಸುಗುಣಕ್ಕ ದಾದಾವಡು ಸುಗುಣಕ್ಕಗ್ ಅಕ್ಕ ತೆಲಿಪರ್ರಗು ಸಮೇತ ಒಂಜಿ ಪುಂಡಿ ಅರಿ ಇಜ್ಜಿ ಒಂತೆ ದುಡ್ಡು ಇತ್ತುಂಡ ಕೊರ್ಲೆ ಅಂಗಡಿ ಹಿಡ್ದು ಅರಿಯಾಂಡ್ಲ ಪತ ಬರ್ಪೆ ಬೊಕ್ಕ ದನಿಕ್ ನಲ್ಪ ಬೆಂದುತಾನ್ಲ ಸಂದಾವೆ ಅಕ್ಕ ಬೊಲ್ಪೊಲ್ಪುಗೆ ಸುರು ಮಲ್ತನ ಮಾರಿ ನಿಕ್ ಅರಿ ಸಾಮಾನು ಕೊರ್ದು ಕೊರ್ದು ಸಾಕಾಂಡಿ ಅಂಕ್ ಇತ್ತೆ ದುಡ್ಡುಕೇನಾರ ಸುರು ಮಲ್ತನ ನನ್ನ ಒಂಜಿ ಬೊಟ್ಟು ನೀರ್ಲ ಕೊರೆ ನಡಪ್ಪು ಮುಲ್ತು ದಾದಕ್ಕ ಈಲ ಒಂಜಿ ಪೊಣ್ಣುನ್ ತೆರೆ ಅಂದೆ ಪಾತೆರೋನ ಪವಿತ್ರ ಈದಾಲ ಬೇಜಾರು ಮಲ್ಪೊರ್ಚಿ ಇಂದ ಹೊರಗೆ ಬೋಡೇನ ಮಾತಾ ಸಾಮಾನು ಪಾತಬಲ ಹಾ ಪಲ್ನೇಕ ಎನ್ನ ಫ್ರೆಂಡೇನ ಅಲ್ಪ ನಿಕ್ಕೊಂಜಿ ಬೇಲೆ ದೆಪ್ಪದು ರೂಪಾಯಿ ಎಲ್ಲ ನೋಟಿಗೆ ಬಲ
ತೊಪ್ಪೊಂದುಲ್ಲರು ತೇಜು? ಕೋಡೆ ಹರಿಸಾಮಾನು ಕೊನತ್ತ ಇಲ್ಲ ಅದು ಐಕ್ ಪ್ರತಿಫಲ ಕೊರಡೆ ಇನಿ ಎನ್ನ ಸೊತ್ತು. ದೂರ ಪೋಯದು ದಾದೆ ಕಂಟೋಜ್ಜ ಗಾಡಿ ಮೇಟೆ ಪಂಡಲ ಸೊಯೆ ಪುಜದ ನಿಕ್ಲೆಗ್ ಛೇ ಹೇ ಹೇ ಆರ್ ಯು ಓಕೆ? ಇಟ್ಸ್ ಓಕೆ. ಬೊಡ್ಚಿ ಈ ರಿಲ್ಲಡೆ ಓಪನ್ ಸ್ಥಿತಿದ್ದಾರೆ ಯಾನೇರೆ ನಿಲ್ಲಡೆ ಬಿಟ್ಟು ಕೊಡುತ್ತೆ.
ಪಲ್ನೆಕ ಇಂಬರೆ ಎನ್ನ ಪುದರು ಪವಿತ್ರ ಪಂದು ಎಲ್ಲೆಡೆಯರ್ಲ ಇಜ್ಜರಾ ಇಜ್ಜೆರು ಎನ್ನ ಪೊಪ್ಪ ಅಮ್ಮ ಎನ್ನನ ಬುಡ್ದು ಏಪನೇ ಪೋತೆರು ಈ ಇಲ್ಲಡೆ ಯಾನೊಡ್ತಿಯೇ ಇಪ್ಪುನು ಸಾರಿ ಪವಿತ್ರ ಪಲ್ನೆಕ ಎನ್ನ ಪುದರ ಮನೋಜ್ ಪಂಡ್ ಈರಿನಿ ರೆಸ್ಟ್ ತೊನ್ನೆ ಯಾನಿರಿನ ಎಲ್ಲೇ ಮೀಟಪ್ಪೆ ಓಕೆ ಬಾಯ್ ಟೇಕ್ ಕೇರ್ ಓಕೆ ದೇ ಚಾ ಪರ್ಲೆ ದೇ ಪವಿತ್ರ ಒಂದಿರೇಗ್ ಪವಿತ್ರ ಈರು ತಪ್ಪು ತೆರೀಚರಣ ಈರ್ನ ಒಂಟಿ ಬಾಳಿಗೆ ಯಾನ್ ಹತ್ರ ಅವಳ ದಮ್ಮಯ ಈರು ಪತಬತ್ತಿ ಡ್ರೆಸ್ ಪತ್ತೊಂತೀರು ಮುಲ್ತುರ್ದು ಇತ್ತೇನೆ ಪಿದಾಡ್ಲೆ ದು ನಿಕ್ಲಂಚಿನಕ್ಲೆಗ್ ಪಣ್ಣ ಜಾಗ ಅತ್ತು ಈರು ನನ್ನ ಎನ್ನ ಮೋನೆ ತುಯರೆಲ್ಲ ಟ್ರೈ ಮಲ್ಪೊರ್ಚಿ ಪ್ಲೀಸ್ ಮುಲ್ತು ಪಿದಾಡ್ಲೆ ಸಾರಿ ಮನೋಜ್ ಈರ್ನ ಎಡ್ಡೆ ಮನಸ್ಸಿಗೆ ಯಾನಿ ಏಪನೋ ಬಲಿಯಾತೆ ಆಂಡ ಅವಿರೆಗೆ ತೆರಿಯರ ಬಲ್ಲಿಂದೇ ಯಾನಿರೇನ ಅವಾಯ್ಡ್ ಮಲ್ತೆ ಈರು ಏನನು ಮದಿಮೆ ಆಂಡ ಖುಷಿಟ್ಟುಪ್ಪೆರ ಸಾಧ್ಯನೇ ಇಜ್ಜಿ ಮನೋಜ್ ಸಾರಿ ಮನೋಜ್ ಓ ತುಳುವ ಸಿರಿಯೇ ಜತೆನ ತೋರು ಇನಿಯೇ ಈ ಪ್ರೀತಿ ಪಲ್ಲವಿ ಬರೆಯದಿನಿ ಶುರುವೆ ಈ ಪ್ರೇಮ ಗ್ರಂಥನು ಜತೆ ಸೇತ ಬದುಕನ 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 ಓ ತುಳುವ ಸಿರಿಯೇ ಜತೆನ ತೋರು ಇನಿಯೇ ಈ ಪ್ರೀತಿ ಪಲ್ಲವಿ ಬರೆಯದಿನಿ ಶುರುವೆ ನಿನ್ನ ನೆನಪೇ ನಿತ್ಯ ನಿನ್ನ
ಸೇರಿಯೇ ಜತೆನು ಕೊರು ಇನಿಯೇ ಈ ಪ್ರೀತಿ ಪಲ್ಲವೇ ಬರೆಯದಿನಿ ಶುರುವೇ ಇಂದು ಈತ ನಡತ ನಾವು ಬುಕ ಈರೆಗ್ ಗೊತ್ತಾತ. ಪವಿತ್ರ ಈ ತಾಂಡಲ ಇರು ಮನಿಪಂದೆ ಕುಲ್ಲರತ ಅವಿಪ್ಪಡ್ ಕರಿದು ಪೋಯ್ನಿ ನೀರು ಮರತ ಬುಳ್ಳೆ ನಮ್ಮ ಹೊಸ ಜೀವನ ಮಲ್ಪುಗ ಈರು ಎಂಕು ಬಾಲು ಕೊರ್ಪರ ನಮ್ಮ ಹೊಸ ಜೀವನ ಮಲ್ಪುಗನ ಪವಿತ್ರ ದಾದಂಡು ದಾದಂಡು ಪವಿತ್ರ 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 ಕಡಲ ಒಯ್ಯದ ಸಾದಿ ಉಂಡೇತೋ ದೂರನ ನನಲ ನಡೆತದು ಯಾನು ನಿನ ಪಚ್ಚೆ ತೂವೆನ ಎನ ಉಡಲ ಪುರ್ಪದ ಎಸಲು ಕನತಂಚ ಕಂತುಂಡೆ ಬೆಚ್ಚನಡು ಸುಯಿಂತಿ ಸುಯಿನುಗು ಆಪುವೆ ಬಾಡುಂಡೆ ಕರಿನೆಂಪುಲೇತೋ ಎನ್ನ ಕರದಾಂಡೆ ಬಾನೊಡು ಬಾನೊಡೆ ನಿ ಕತ್ತಲೆ ಕಬಿದೆನ ಚಂದ್ರನೆ ನಿಂಗಂಡೆ ರಿಯಲಿ ಸೋ ಸ್ಯಾಡ್ ಲೈಫ್ಡು ಮರಪರಾವನಿನ ಎಕ್ಸ್ಪೀರಿಯನ್ಸ್ ಇರೇನು ಮೀಟ್ ಆಯಿನ. ಡೋಂಟ್ ವರಿ ಮನೋಜ್, ನಮ ಎನ್ನಿ ಲೆಕ್ಕ ಓವುಲ ಇಜ್ಜಿ ಕಷ್ಟೋಲು ಪೂರ ಬರ್ಸದ ಲೆಕ್ಕ ಗಡು ಇಜ್ಜಂದೆ ಬರ್ಪುಂಡು ನಮ ಪೂರೆಕ್ಲ ರೆಡಿಯಾದುಪ್ಪುಡು ಬರ್ಸ ಉಂತುಂಡು ನನ್ನ ನಮ ಪಿದಡ್ಗಣ. ಓಕೆ, ನೈಸ್ ಟು ಮೀಟ್ ಯು, ಬಾಯ್.